ಅತ್ಯ ನಿಕ್ಕ ಏತ್ ಧೈರ್ಯ ಎನ್ನ ಬ್ರೋನ ಬಗ್ಗೆ ಅಂಚುಬ್ರ ಪಂಡ್ರೆ ಯಾನೆ ಇನಿ ಮುಟ ಆಯ್ಗ ಒಂದು ಪಾತ್ರ ಪಂತಿಜಿ ಈ ಏರಿಯಾ ಪಂಡ್ರೆ ಇಂದ ನನ್ನ ಮಿನಿ ಎನ್ನ ಬ್ರೋನ ಬಗ್ಗೆ ಅಂಚಪುರ ಪಾತ್ರ ನುಂಡತ್ತ ನಿನ್ನನ್ನು ಕಾಡು ಬತ್ತ ನೆಲಕ್ಕೆ ಹಾಕುವೆ ದಿಲೇ ಫೋನ್. ಏ ಶಿಸ್, ದಾಗಿನಿಕ ಗರ್ವ ಬರ್ತೀನಿ ಏರಿಯಾ ಫೋಂಡು ಎನ್ನ ಬಗ್ಗೆ ದಾಲ ಪಂಡೇರಾ? ಏನ ಫ್ರೆಂಡ್ ಬ್ರೋ ಅಲ್ಲಿ ಬಂತು ನೀ ಪೊರ್ಲುಗೆ ಅತ್ ಪೊರ್ಲುನೊಂಜಿ ಪೊರ್ಲು ಪಂಡ ಐಕೊಂಜಿ ಅರ್ಥ ಉಂಟು ಯಾನು ಒತ್ತೋನು ಅವನು ಕೂದು ನಿನ್ನ ನಿನ್ನ ಅಯ್ಯೋ ಶೇ ಎಂಕ್ ಕೇನಗನಿಗೆ ನರಕಾಂಡಿ ಪೊರ್ಲು ಪೊರ್ಲು ಪಂಡ ಕೊಂಚ ಅರ್ಥ ಇಜ್ಜ ನರಕಾಗ್ಲ ಪೊರ್ಲು ಒಂಜಿ ಛೆ. ಏ ಒಂದು ನಿನ್ನ ಮಗಲ ಈ ಅಪ್ಪ ನಂತೂರು ಮಮ್ಮಿ. ಏ ಅವು ನಂತೂರ್ ಮಮ್ಮಿ ಅತ್ತು ಮಂಗ, ಸಂತೂರ್ ಮಮ್ಮಿ. ಓ ಅಂದ. ಪೊರ್ಲುದಕ್ಲೆ ಮಾತ್ರ ಸಂತೂರ್ ಮಮ್ಮಿ. ದಾನೆ. ಜೋರು ಬಡ ಒಂದುಂಡು ಕಾಸಿತ್ತನ ಕೊರು. ಕೊರ್ರು ನಟ್ಟುನೇನ ಚರ್ಬಿ ತುಲಯ ಕೈಕಾರ್ ಗಟ್ಟಿ ಉಂಟು ಬೆಂಡದೇನೆ ಸಂಕಡನ ಕಾಸ್ಕೊರ್ ಹೊಡ್ಚಿ. ಏ ನಟ್ಟು ನಾ ಎತ್ತಿಯೇ ಏನ್ ಅನ್ನೆ ಮಾರ್ರೆ. ಅಣ್ಣೇನೆ ಮಾರೆ ದುಂಬುಡು ಖರ್ಚದ ಬೋದು ಗುರ್ತನೆ ದಿಕ್ಕು ಜನ. ದಿಚೋ, ಏ ದಿಚೋ. ದಾದಿ. ನಿಕ್ಕೆ ಬೆಳ್ಳಿ ಕಾರುಂಗುರ ಬೋಡ ಕಂತು ಕೊರ್ಪೆ, ಮುತ್ತಿನ ಹಾರ ಬೋಡ ಕಂತು ಕೊರ್ಪೆ, ಬಂಗಾರದ ಜಿಂಕೆ ಬೋಡ ಕಂತು ಕೊರ್ಪೆ, ದಾದ ಬೋಡು ಪಣೆ ಪೂರಾ ಕಂತು ಕೊರ್ಪೆ. ಸೋ ಸ್ವೀಟ್ ಒಂದು ಮಾತಿರೆ ಗೊಲ್ತಿಯೇ. ಅವು ಪೂರ ಪಿಕ್ಚರ್ಲ ಯಾನ್ ಡೌನ್ಲೋಡ್ ಮಲ್ತಿತ್ತೆ ಬಕ್ಕ ನಿಕ್ಕಡ ಕೊಡುವೆ. कैसा लगा मेरा मजाक? ಹಲೋ ಫ್ರೆಂಡ್ಸ್, ಆನುಲಿನ ಆಯಸ್ಸು ಗಟ್ಟಿಯಾದ ಪೆರ ಕೆಲವೊಂದು ಟಿಪ್ಸ್ ಕೊಡ್ಪ ಅವೇನ ನಿಕ್ಕಲು ಫಾಲೋ ಮಂತಾರ್ನ ನಿಕ್ಕಲ ಲೈಫ್ ಜಿಂಗಾಲಾಲ. ಚುರುಕು ಕಾಂಡಲಕ್ಕದು ಒಂದು ಗ್ಲಾಸ್ ನೀರ್ ಪರು. ದಿನಾಲ ಕಾಂಡಲಕ್ಕದು ಎಕ್ಸಸೈಸ್ ಮಾಡ್ಬೋದು. ಡೈಲಿ ಫ್ರೂಟ್ಸ್ ಬಕ ಡ್ರೈ ಫ್ರೂಟ್ಸ್ ತಿನ್ನೋದು. ಲಾಸ್ಟ್ ಬಟ್ not least, ಒಂದು ಟಿಪ್ಸ್ ನಿಖಲ್ ಫಾಲೋ ಮಂತಾರ ನೋಡತಿ ನಿಖಲ್ನ ಲೈಫ್ ನಿಖಲ್ ಸಕ್ಸಸ್ಫುಲ್ ಆಪ್ನಂತ ಗ್ಯಾರಂಟಿ. ಮದಿನಾತಿನ ಆಂಜೋಲ್ಲ ನನ್ನ ಮದಿಮಾರುಪುನ ಆನುಲ್ಲ ಸಮ ಕೆಬಿ ಕೊರ್ದು ಕೇಳಿ ನಿಖಲ್ನ ಬೊಡೆದಿ ಪಂಡಿನನೇ ಸರಿ ಎಂದು ನಿಖಲು ಯಾಪ ಒತ್ತೊಂಡು ನಡತಾರು ಆಲ್ ಪಂಡಿನನೇ ಕರೆಕ್ಟ್ ಅಂದು ನಿಖಲ್ ಕೇಂಡರ್ನ ನಿಖಲಿಗೆ 100 ವರ್ಷ ಆಯಸ್ಸು ಗ್ಯಾರಂಟಿ ಬರೆದು ಕೊರ್ಪೆ ನಿಖಲಿಗೆ. ಅಕ್ಕ ಇಂಚಿನ ಟಿಪ್ಸ್ ಬೋಡಾನುಂಡತಿ ಏನನ್ನು follow.